ഹായ് പറഞ്ഞിട്ടുണ്ട്. ഹായ് ఒక్కడే తోందిలేదు దాదా మని తెరిచిన టాటా పప్పినికి అదే వర్ష పడుతున్నదే వర్ష తెజ యాక్టింగ్ మనతో వదలలేదు. దాది తిరిగి ಬ್ಯಾಂಗ್ಳೂರು ಎಸ್ಕೇಪ್ ಆಗ್ತಾರೆ ಗುಡ್ಲಾಗೆ ಶಿಫ್ಟ್ ಆಗ್ತಾರೆ ದೂರ ದೂರ ಅಂತ ಅದಕ್ಕೋಸ್ಕರ 10 ಜನ ಮತ್ತೊಂದು ಬೈತೆ ಸಮಯ ಇಡುತ್ತದೆ ಅಂಚ ಇತ್ತು ಅದು ಮೀಟ್ ಆದಂటే ಪಾತಿರ್ದಂటే ನಾನು ಟಾಟಾ ಬಾಯ್ ಬಾಯ್ ವರ್ಷ ಬರ್ಬಿಡೋದು ಇಲ್ಲ ಒಳ್ಳೆ ನನಗೆ ಡ್ಯಾಪು ಗುಡ್ಡಾವತ್ತು ತಿಂತೇನೆ ಚಿಕ್ಕಗ ನಾನು ನೆಕ್ಸ್ಟ್ ಬ್ಲಾಗ್ ನಮ್ಮ ತಿಕ್ಕಿಗ ಬರ್ತದ ಇಲ್ಲಡಾ ತಿನ್ನ ಪರಂಗಿ ಬಲಗೆ ಐಟೆ ಎಗ್ಗೆ ತಿತ್ತಿಲ್ಲ ಆತನತೆ ಇದನ್ನ ಸಿಂಗಲ್ ಉಪ್ಪುನತೆ ಇನ್ನು ಮಾತ್ರ ಉಪ್ಪುನ ಇಂಚಲ ಬರ್ಪುನ ದಯ್ಯ ಆತ ನಂದ ಇಟ್ಲ ಒಂದು ನ್ಯಾಚುರಲ್ ಆದಾತಿನ ಗೊಬ್ಬರ ಮಾತ ಸಾವಯವ ಪಾಡ್ತೀನಿ ದಾಲ ಕೆಮಿಕಲ್ ಫರ್ಟಿಲೈಸರ್ ಮಾತ ದಾಲ ಇಚ್ಚಂದ ಒಂದೊಂಜಿ ಎಡ್ಡೆ ಹೋಮ್ ಕಲರ್ ಬೇತತ್ತ ನೆತ್ತ ಕೆಂಪು ಆರೆಂಜ್ ಉಂಡು ಆರೆಂಜ್ ಕಲರ್ ಮಾತ ಉಂಟು ಆರೆಂಜ್ ಬಕ್ಕಂತ ಕೆಂಪು ಉಂಡು ಒಂದು ನೆಲಬಸಲೆ ಒಂದು ಭಾರಿ ಶೋಕದ ಒಂಜಿ ಸ್ಪೀನಚ್ ಆ್ಯಕ್ಚುಲಿ ಕುಡ್ಲಡ್ నేను తొగర్సలే పారదని కది పనిపేరు భారీ షోకా నెల బస్సాలి అందు పనిపేరు ಈ ಸಲ ಹೂಲ ಸರಿಟಿ ಜಿಗುಜ್ಜೆ ಪೂರ ಹಾಳ ಒಂದುಂಟು ಒಂದಿಲ್ಲ ತಿಂಡ ಚಿಕ್ಕದು ಕೆಂಪಾದ ಊರು ಒಂದುಂಟು ಕೂನುಡು ಒಂಜಿದೆ ಇಲ್ಲಿ ಬ್ಯಾಂಗ್ಳೂರು ಒಂದು ಪುಂಚಿ ಬಂತು ನೋಡು ಭಾರಿ ಶೋಕ ಹಾಕೊಂಡು ಇಂದ ತುಲೆ ಬಂದೇನು ಹಿಂಗಿಷ್ಟ ಅವು ಕೇಪುಲ್ದ ಪೂ ಉಂಡತ ದೇವೇರ್ಗೆ ದಿಪ್ಪನ ಅವು ಐತ ಸೀಡ್ ಆಯ್ತು ತಿನ್ನುವಂತ ಪತ್ತೆ ಎರಡು ಬತ್ತನ ಕಲ ಸರ್ಕಸ್ಸಲ್ಲಿ ಮೂಲೊಂಜಿ ಮುಂದೆ ಎಲ್ಲದಲ್ಲ ಈ ಬಿಟ್ಟೆಲ್ಲ ಏನು ದಾದನ್ಪು ನೀರು ದಾದನ್ಪುನು ಆ ಆವೇಶದ ಪದ್ಯಕ್ಕ ಇತ್ತು ದಾಲ ಬಲ್ಲಿ ಕಂಬ ಗೋಡೆ ಬಾಕಿಲು ತಿಕ್ಕಿನಲ್ಪ ಪೂರ ವೀಲ್ದು ಸ್ಟಾರ್ಟ್ ಆಫ್ ಇಂಚ ಇಲ್ಲ ಅಂತಂದಿಲ್ಲ ಅಂಡ ಇರ್ನ ಅಂಡ ಕಂಬ ಸೇವೆ ಅಂಡ ಇದೇ ವರ್ಷ ಇತ್ತೆ ಮಕ್ಕಳು ಒಳ್ಳೆ ಸೈಕಲಿಂಗ್ ಅವನು ಅವು ರೌಂಡೇ ಹಾಕೊಂಡು ಬರಬಲ್ಲಿ ಒರಾಂಚಿಗರಂತ ನಾನು ಅರಕು
నుంచి జోజా తిట్టి పొర్చి ಅನ್ನಕ್ಕೆ ಬರೆ ನಾಗಪುರ ಮೆಗ್ಗನ್ ಗೊಬ್ಬರದನ ಪಾಪ ಚಾಮಿ ಜೋಜೋ ಇಲ್ಲಿರತ್ತೆ ಅಲ್ಪ ಚಾಮಿ ಇಲ್ಲಿರತ್ತೆ ಚಿನ್ನ ದಾದಾ ಕೊಡೆತ್ತ ಅಡ್ವರ್ಟೈಸ್ಮೆಂಟ್ ಇಂದು ಕೊಡೆ ಎಂಕುಲು ಬ್ಯಾಂಗ್ಳೂರ್ದು ಬರ್ನಾಗ ಒಂದು ಎಂಚಿನಪ್ಪ ಅಲ್ಪ ಎಲ್ಲರದು ಬರ್ನಾಗ ಕೊಡೆ ಕಂಡ್ರೆ ಮತ್ತೆ ತಿತ್ತ ಅಂಚ ರೋಡ್ ಬರ್ನಾಗ ರೋಡ್ ಹಿಡ್ದತ್ತು 4 ಬಂದಿರ್ ಲಾಸ್ಟಿಗೆ 250 ಅನ್ನ ಕೊರಿಯರ್ ಏತ ದಿನ ಬರ್ಪುಂಡು ಆದಂಗೆ ಗೊತ್ತು ಜಡ ಎಡ್ಡುಂಡು ಸದ್ಯಕ್ಕೆ ಅರ್ಜೆಂಟಿಗೆ ಆಪುಂಡು ಕೊಡೆ ಎಡ್ಡುಂಡು ಎಲ್ಲ ಬೀಡದಕ್ಕಲ್ಲ ಅಂಗಡಿದಕ್ಕಲ್ಲ ಆತ ಅಂಚ ಬರ್ಪುಂಡತ್ತು ಆತು ಮಲ್ಲ ಉಂಡು ಪಾನಿಪುರಿ ಬೀಡ ಪಾನ್ ಬೀಡ ಬರುವ ಅವೆ ಅಂಚನೆ ಉಂಡು ಆತು ಮಲ್ಲ ಉಂಡು ಹೊರ ಬರ್ಸಾಗ ಪತ್ತದ ಜಿನ ಬತ್ತರು ಪತ್ತನ ಗೊತ್ತಾವು ಏತು ಸಮಯ ಬರ್ಪುಡು ಎಂಚ ತೂಲಗೆ ನಮ್ಮ ಕಮ್ಮದ ನೋಡ್ಕೊಂಡು ಆತು ನನ್ನ ಬ್ಯಾಂಗ್ಳೂರ್ ಅಂಗಡಿ ಬರೋಡು ರಡ್ಡತ್ತು ಕೂಡ 2 ಜನಕ್ಕಲು ಉಂತಲ್ಲಿ ಎಂಗಲ್ಲ ಕೊಡತ್ತೆ ಅಡ್ವರ್ಟೈಸ್ಮೆಂಟ್ ಕೊಡ ಗೋವಿಂದ ಹೊರಲ್ಲ ಅನ್ಪಂದ ಅವಿ ಚಂಚೈನಿ ಅರ್ನ ದೆಪ್ಪೊಟ್ಟಿಗೆ ಬೆಲ್ಟ್ ದಾಯಿಗೆ ಬೊಕ್ಕ ಸರ್ಕಸ್ ಮಂತಿಂದೆ ಫ್ಯಾನ್ದ ಗಾಳಿಗೆ ಇಂಚ ನನ್ನ ಪಿದೆ ಜೋರು ಬರ್ಸ ಬರ್ನ ಗಾಳಿ ಬರ್ಸ ಕೊಡ ಮೀತ್ ನೀರು ಪತ್ತೊಂದು ಪೋಯಿನ ಅಂಚಾವು